ಅರಸಗಂತುವ ಜರೆದು ಬೀಗನೆ ಹೊರದವರ ದೂಡಲ್ಗೆ ಮನದೊಳು ಬರಿತ ಚಿಂತೆಯ ನಂದು ಇಲ್ಲಿಗೆ ಪೋದಿನುದ ಮನದಿ ನಿಮಿಯುತ ಮಂತ್ರದೀವತಿಯ ವೈದ್ಯನು ನಿನ್ನನ್ನು ನಮ್ಮನ್ನು ಈಡೆ ಮುಟ್ಟ ಇದ್ರೆ ಆಗ ಎಗಳ ಊರಿಗೆ ಭದ್ರಲ್ಲಿ ನಮ್ಮ ಮಾವಿನ ಗಿಡ ಬೇರೆ ಹೊರಹಾದು ತಂತನು ರಕ್ತದ ನಿನ್ನನ್ನು ಈಡೆ ಮುಟ್ಟ ಕೊಟ್ಟದು ಆಗ ಎಗಳ ದಾರಿ ಹೋಯಿತ ಬಂಡೆ ಮೇಲೆ ಮುಖಾರ ಈ ಊರನ್ನು ಮುಂದೆ ಹಿಂಗ ಅವಕಾಶ ಈ ಸಾಧಿ ಧ್ವಜಮನಪ್ಪ ಯಾನು ಬೋಪೆ ಒಡಗಾಟ ಬೋಪೆ ಅಯ್ಯೋ ದೇವರೇ ದೇವ ಮಂದಿರದಲ್ಲಿ ದೇವರು ಕಾಡಲಿರುವ ದೇವ ಮಂದಿರದಲ್ಲಿ ದೇವರು ಕಾಡಲಿರುವ ನ್ಯಾಯ ಮಂದಿರದಲ್ಲಿ ನ್ಯಾಯವೇ ಸಿಗಲಿಲ್ಲ ನ್ಯಾಯವೇ ಸಿಗಲಿಲ್ಲ ಸತ್ಯ ಧರ್ಮ ನೀತಿ ಏನು ಒಟ್ಟೊಂದು ಬರ್ತೀನಿ ಕರಿಯ ಕೊಂತು ಬೈತೆ ಏನೋ ನಿದ್ದಟ ನಮ್ಮೊಂದು ಬತ್ತೆ ನಮ್ಮಿನಕ್ಕೆ ದಿಕ್ಕಿಯ ಮರ್ಯಾದೆ ಅಂದಲೆಂಚ ಈ ಕೊಟ್ಟೆ ಮಾರದು ಗಡಿಪಾರು ಆರ ಕಾರಣ ಏನು ಚಂದ್ರಯ್ಯ ಬಲ್ಲಾಲೆ ಇವೆಲ್ಲ ತರಟ್ಟು ಹಂಕಾರ ಬಂದಿನವು ಮತ ಏರ್ದು ಬಂತು ಇವೆಲ್ಲ ಹಂಕಾರ ಬಿರಿಪಡಂಡ ಕಟ್ಟೆ ಮಾಡ ಇವತ್ತು ಪಂಜೋಲ ಒಳ್ಳೆಯ ಪಂಜೋಲ ಮೇಲಿಗೆ ಸೇರ್ದು ಮಾತ್ರ ದೇವತೆನ ನಮ್ಮೊಡಿಗೆ ಬಂದ ಕಟ್ಟೆ ಮಾಡೋಯ್ತು ಕಂಚಿ ಕೈಕಂದಿನೂ ಇಲ್ಲ ನೆಕ್ಲೆಗೆ ಸೀಕ ಸಂಕರ ಮಾತಾಡ್ಬೋದು ಆತೆತ್ತೆ ಮಂತ್ರದಾನ ಕಲೆದಾನೆ ಕಾರಿಗ ದಾನದೆ ಮೊಕ್ಕಲಿಗೆ ತೆರಿಪೋಡು ಮೂಲೆ ಉಂತಿನ ಸಮತ್ತು ಉಂತಿನ ನೀರಾದ ಪರವಲ್ಲಿ ಪರಪನಂಚಿನ ನೀರಾವಳು ಆ ಧರ್ಮದ ಸಾಧಿಡಿಯರ್ ಹೋಗಬೇಡ ನೇನು ತೂವಡು
ಗಲಿಯಲ್ಲಿ ಗೋಚರಿಸಲಾದ ಅರಸನು ಹೆಜ್ಜೆ ಇದ್ದಿದೆಯಲ್ಲ ಈ ಕಟ್ಟ ಮಾರಿ ಇಂತೆ ಎಂಚಾದುಕೊಂಡ ಸ್ವಾಮಿ ಸುಡು ಸುಕಾರಿಯಾದ ಕೊಂಡತ್ತೆ ಸುಡು ಸುಕಾರಿಯಾದ ಕೊಂಡತ್ತೆ ಕೈ ಕಂಜಿಲೆಗ ಘಟ ಸರ್ಪವನ್ನು ತುಚ್ಚುದು ಸಾಯೋದಿಲ್ಲ ದಿಂಜಿನಂಚಿತ್ತಿನ ಮಂಜಿನಲ್ಲೆಲ್ಲ ಗರ್ಭ ಜಾರುದು ಭೂಮಿಗೂ ಊರೋದುಂಟು ಗುವೆಲು ಪೂರ ಬಚ್ಚೊಂದ ಸ್ವಾಮಿ ಓಲು ತುಂಡಲ ಸಾವು ಮರಣ ಒಂದೇ ಆಗುತ್ತಂತೆ ದಾದ ಮಲ್ಪುನು ಬಳ್ಳಿ ವ್ಯತೆಗೆಪ್ಪನ ಬರ್ತಡು ನೇರವಾದ ಏನು ಪ್ರಾಣನಾಡ ಹೋಯಿ ಪ್ರಶ್ನ ಚಿತ್ತದೇನೆ ಬಂತೆ ಆ ಪೊರ್ತುಗಾರ ಪಂಡಿನ ಚಿತ್ತಿನ ಪಾತೆರಾಟದ ಎಂತ ಗೊತ್ತುಂಟು ಅರಸುಲೆ ಊರಿಗೂ ಬತ್ತಿನ ಚಿತ್ತಿನ ಶಕ್ತಿನಲ್ಲಿ ಊರುಡ್ದು ಪಿದೇ ಪಾಟಿ ಇರತ್ತೆ ಐತ ಪರಿಣಾಮನೇ ಒಂದು ಪಂಡೆ ಅಪಘಾತ ಬತ್ತಿನ ಚಿತ್ತಿನ ಶಕ್ತಿ ಹೋಗುಂದಿಯ ನಾರಣ ಕೇಳಿದ ಪೊರ್ತುಗಾರ ಪಂಡಿನ ಚಿತ್ತಿನ ಪಾತೆರ ಅರಸುಲೆ ಸಾಕ್ಷಾತ್ ಪಾರ್ವತಿನ ಅಂಶನ ಮತ್ತೊಂದು ಕರ್ಮಭೂಮಿಗೆ ಧರ್ಮ ರಕ್ಷಣೆ ಮಲ್ಪರೆ ಬೋಡಾದ ಬತ್ತಿನ ಚಿತ್ತಿನ ಅಪ್ಪೆ ಮಂತ್ರ ದೇವತನೇ ಇರು ಊರುಡ್ದು ಪಿದೇ ಪಾಟಿ ಇರತ್ತೆ ಆದ ಕೋಪದು ಇರ ಕಟ್ಟೆಮಾರು ಪ್ರಾಂತ್ಯ ಗುರಿಯಾತನು ಬಂದವರು ಅಪಘಾತ ಪರಿಹಾರ ದಾನೆಂದಿಯ ನಾರಣ ಕೇಳಿದ ಚಿತ್ತಿನ ಪೊತ್ತುಗಾರ ಪಂಡೆರ ಅರಸುಲೆ ಅಪ್ಪೆ ಮಂತ್ರ ದೇವತೆ ನೀರು ನಮ್ಮೊಂದು ಬತ್ತರುಂದಾಟ ಈರ್ನ ಕಟ್ಟೆಮಾರ ದುಂಗ ಲೆಕ್ಕನೇ ಪೊರ್ನುಡು ತೆಲ್ಸುದು ನಂತೊಂದಿಪ್ಪುಡು ಒಂದು ಪಂಡೆರು ದೈವನು ಎಂತ ನಂಬಿಯನೆ ಸಾಧ್ಯ ಉಂಟ ಬಂದಿಲ್ಲ ಖಂಡಿತವಾದ ಸಾಧ್ಯ ಇತ್ತು ಅಪಘಾತ ದೈವನು ನಮ್ಮನಂಚಿತ್ತಿನ ವ್ಯಕ್ತಿ ಬೋಡತ್ತೆ ದೈವನು ನಮ್ಮನಂಚಿತ್ತಿನ ವ್ಯಕ್ತಿಯರೊಂದು ಕೇಳ ಆ ದೈವನು ಒಲಿಸಾ ಒಂದು ಕೇರಳ ರಾಜ್ಯದ ತುಳುನಾಡು ಎತ್ತೊಂದು ಬತ್ತಿನ ಚಿತ್ತಿನ ಕಾಂತ ವೈದ್ಯ ಉಲ್ಲೇಖ ಆಯ್ದು ಮಾತ್ರ ಸಾಧ್ಯ ಆಯ್ಕೆ ಬೋಡಾದ ಕಾಂತ ವೈದ್ಯನ ಎತ್ತೊಂದು ಬಲೆ ಬಡ್ದಿ ಅಂತ ಜನರು ಕಡಪಡ್ದೆ ಈತು ಬರ್ತಾಂಡು ನನ್ನಲಾ ಕಾಂತ ವೈದ್ಯ ಕೈ ಮುಖ್ಯನಿಲ್ಲಪ್ಪ ಇದೆ ಕೈ ಮುಖ್ಯನ ಬಲ್ಲಿಂದ ಈ ಪಡೊಂದಿಲ್ಲ ಅಣ್ಣ ಯಾನ ಅರಸು ಅಂದು ಸ್ವಾಮಿ ಅಣ್ಣ ವ್ಯಕ್ತಿತ್ವಡು ನಿನ್ನರ್ದು ಮಲ್ಲ ಜನ ಯಾನ ತಪ್ಪ ಸ್ವಾಮಿ ಪಂಚನ ಪಾತ್ರ ಬಂಡರು ಸ್ವಾಮಿ ಕಾದು ವೈದ್ಯ ಈಯೇ ತೂವಂದಿತ್ತಿನ ಚಿತ್ತಿನ ಕಟ್ಟೆ ಮಾರುವುದು ಅಂದು ಈ ಪರ್ತಡು ದಾದಾತದ ತೊಡಗೆ ಸುಡು ಸುಕಾರಿಯಾದ ಅಪಘಾತ ನೆಕ್ಕ ಕಾರಣ ಏನಂದಿಯ ಯಾನೆ ಖಂಡಿತವಾಗಿ ಅದು ದೇವರ ಚಿತ್ತಿನ ನರಮನೆ ತಪ್ಪ ಈ ನಂಬುದ ಈ ನಂಬುದಾಂಡ ಖಂಡಿತವಾದ ಇಚ್ಚಿ ಕಾಂತ ವೈದ್ಯ ಆನಿದ ದಿನ ನಿನ್ನೆಲ್ಲ ಈ ನಮ್ಮದು ಬರ್ತೀನಿ ಚಿತ್ತಿನ ಅಪ್ಪ ಮಂತ್ರ ದೇವತೆ ಊರುದು ವಿಜಯ ಪಾಟಿ ಎತ್ತುದ ಐತನೇ ಪರಿಣಾಮಪ್ಪ ಒಂದು ಐತನೇ ಪರಿಣಾಮ ಅಂದಪ್ಪ ಕಾಂತ ವೈದ್ಯ ಒಂದು ಮಾತ್ರ ಸರಿಯಾವಡುಂದಾಂಡ ಅವನು ಇನ್ನರ್ದು ಮಾತ್ರ ಸಾಧ್ಯ ಕಾಂತ ವೈದ್ಯ ಈ ಒಂಜಿ ಪಾತ್ರ ನೀನು ನಡಪಡದು ಕೊರಡಪ್ಪ ಅಪ್ಪೆ ಮಂತ್ರ ದೇವತೆನು ಈ ಕಟ್ಟೆ ಮಾರಡಿ ನಮ್ಮೊಂದು ಬರ್ಪನ ಕಾಂತ ವೈದ್ಯ ಇಂಚ ಮಂತ್ರ ಬೊಕ್ಕ ಸ್ವಾಮಿ ನಂಬತ್ತ ಅಂಡ ನಮ್ಮೊಂದು ಬರ್ಪುಂಡೆ ಸರಿ ಇತ್ತ ಈರು ಆನಿ ಬಂಡರ ಮುಲ್ತು ಪಾಪೆನ ಬತ್ತೊಂದು ಬಲಿಪೋಡೊಂದು ಇತ್ತ ಎಲ್ಲ ಏರಾಂಡ ಬತ್ತೇರ್ನ ಈರ್ನ ನಂತರ ಬತ್ತೇರ್ನ ಅದನ್ನ ಕೊಡೆ ಸ್ವಾಮಿ ಸರಿ ಆಯ್ತು ನನ್ನ ಚಿತ್ತಿನ ಪ್ರಶ್ನೆ ಕಾಂತ ವೈದ್ಯ ಆನಿ ನಿನ್ನನ್ನು ಊರಡ್ದು ಗಿಡಪುನ ಚಿತ್ತಿನ ಬೊಟ್ಟುಡು ನಿನ್ನಡ ಇತ್ತಿನ ಚಿತ್ತಿನ ಇಲ್ಲು ಬದುಕುನು ಮಾತ ವೈಯಕ್ತಿಗೆ ತೊಂದಿನ ಅಯ್ಯಾನ್ ಅಂದು ಸ್ವಾಮಿ ನಿನ್ನಡ ತಾಳೆಚ್ಚಿ ನಮ್ಗೆ ಜಾಗೆಲ್ಲ ಇಚ್ಚಿ ಪಣವುಲ ಇಚ್ಚಿ ಜೊತೆಗೆ ಪಡಪ್ಪ ಮತ್ತು ಅರಸು ಅಂದು ಕಾಂತ ವೈದ್ಯ ಈ ಬೊಟ್ಟುಡು ಈ ಅರಸು ಚಂದ್ರಯ್ಯ ಬಲ್ಲಾಳೆ ಪಂಪನ ಚಿತ್ತಿನ ಪಾಠ್ಯವನ್ನು ಕೇಂದ್ರ ಬಂಗಾರದ ಹಾಳೆಡು ಉತ್ತರ ಉಂಬಳಿಂಗವನ್ನು ಬರೆದು ಕೊರೋದಿಲ್ಲೇ ಅಪ್ಪೆ ಮಂತ್ರ ದೇವತೆನ ನಂಬರೆಗೆ ನಿಕ್ಕು ಏತು ಪಣವು ಬೋಡು ಏತು ಜಾಗೆ ಬೋಡು ಅತಿ ಏತು ಜನ ಬೋಡು ಈ ಕೇನ್ವಾ ಅವೆಲ್ಲ ಮಾತೆಯ ನಿಕ್ಕು ಕೊರೊಂದಿಲ್ಲ ನಮ್ಮೊಂದು ಬರ್ಪತ್ತ ಎಂದನೇ ಬಾತೇರ ಉಮ್ಮಳಿ ಕೊರೊಂದಿಲ್ಲ ನಿನ್ನರ್ತೆ ಅವಳು ಮಲ್ಪತ್ತ ಕಟ್ಟೆ ಮಾರು ನನ್ನ ತುಂಬಕು ಪೊರ್ಲುಡು ಇಪ್ಪುನತ್ತ ಖಂಡಿತವಾದ ಅವೆಲ್ಲ ತೂಂದಿಪ್ಪೆ ಓಪೆಯ ದಿನ ದಿನ ಕಳೆಯಲು ಕಾಂತ ವೈದ್ಯನು ಮನದಿ ಮದವ
ಇರಿ ದಣಿಕುಲೇನೆ ಕೊಟ್ಟ ಅಂಚಾದನಾಗ ಏನನ್ನು ಲೆತ್ತದು ಉಂಬಲಿ ಮುರಿಯಲು ಗುಲೆ ಈ ನಾಲ್ಕು ಗುಲೆ ಉಮ್ಮಲಿ ಕೊಣ್ಣ ಹಿಡಿದು ಬುಕ್ಕ ಕಟ್ಟೆ ಗುಡಿ ಮಾಡ ಕಟ್ಟುದು ದೈವನು ನಮ್ಮನ್ನ ಹಿಡಿದು ಸುರು ಮಂತ್ರ ಹಿಡಿದು ಬುಕ್ಕ ಏತ್ತು ಜನ ಗೊತ್ತು ಇದೆ ಬರ್ತಾರೆ ಊರು ಊರು ಊರ ಬರವಾರಿ ಪ್ರಚಾರ ಬಾರಿ ಬಂಗೊಡಿತ್ತು ನಕಲು ಮಾಂಸ ಬತ್ತದು ಅಪ್ಪಡೆ ನಟೋನೆ ನಟೋನೆ ಹಿಡಿದು ಬತ್ತ ಚೇಂಜ್ ಹೇಳ್ದ ಕವಿಯ ಕಾಸು ಬೈದೇವುಲೇನಾ ಅಂತ ಇರ್ ಲೆಕ್ಕ ಮಾಡ್ಲಿ ಅಪ್ಪೆ ಉಲಾಯಿ ಯಾರು ಬಿದಾಯ್ ತುಂಬು ಲೆಪ್ಪುನೆ ನಾನು ಅಪ್ಪನ ಇರ್ ಲೆಕ್ಕ ಮಾಡ್ಲಿ ತುಂಬು ಅಪ್ಪನ ಯಾನ ಲೆಕ್ಕ ಪ್ರಕಾರ ಈತ ಮಾತ ಉಮ್ಮಲಿ ಮುಟ್ಟೆಣ್ಣು ಕಟ್ಟುಲೆ ಜನ ಬತ್ತ ಹಿಡಿದು ಪತ್ತೈ ಬಂಗಾರ ಏತ ಹಾಕೊಂಡು ಮುಖಂಡ ವಿಷಯ ಇದೆ ಗೊತ್ತುಂಟ ಇತ್ತೆ ಸಂಕೀರ್ಣ ಸ್ವಲ್ಪ ಇತ್ತುನ ಮಂತ್ರ ದೇವತೆ ಕಣಿ ಕುಂಗುರದ ಕಚ್ಕೋತಿಂದು ನಿಕ್ತಿದ್ದು ಈಡೆಯಾನು ಲೆತ್ತೊಂದು ಬತ್ತದು ಎನ್ನ ನಡವಾಗಿ ಬತ್ತ ನಡೆದ ಬುಕ್ಕ ತುಂಡುಳ ಅಮೃತಲತಿಯರ ಸುರುವಲ್ತೆ ಅವರಿಗೆ ಗೊತ್ತಿದ್ಯಾ ಓರಿಲ್ಲ ಅದರ ಕ್ರಿಯೆ ಓರಿಲ್ಲ ಅಮೃತಲತಿಯರ ಸುರುವಲ್ತೆ ಕೂಳೆ ತುಂಡುದ ಅಭ್ಯಾಸ ಆಯ್ ನಡೆದ ಬುಕ್ಕ ರುಚಿ ಬತ್ತ ನಡೆದ ಬುಕ್ಕ ವಾವತಿ ದೈವದ ಕಾರ್ಬಾರ ಬಣ್ಣ ಎಲ್ಲ ಮುಖಾಂತರ ಯಾನ ಮತ್ತೆ ಎಲ್ಲ ಗೊತ್ತಿತ್ತುಂಡ ನಾನಲ್ಲ ಅವ್ರ ತಂತ್ರ ನಡ್ಬೇಕು ಕಣ್ಕೂದಿನ ಒಂದಿತ್ತು ತುಳೆ ಇತ್ತ ಈತ ಮಾತ್ರ ಆಯ್ ನಡೆದ ಬುಕ್ಕ ಜನಕ್ಕೂ ಏತು ಬರ್ಪೇರು ಕಷ್ಟನು ಬಣಿಯನ ಗೊತ್ತುಂಡ ಅಯ್ಯೋ ದೇವರೇ ನಾಮದರ ಸಾಮಾನ್ಯ ತಿಂತೆ ಇತ್ತ ಅಪ್ಪ ಮೂಲ ಮಾತ್ರ ಇನ್ನುಂಡತೆ ಜಾಗೆ ಪೂರ ಯಾನೆದಿ ನಾವು ಇತ್ತ ಈತ ಮಾತ್ರ ಉಂಡು ಕಾರ್ಬಾರ ದೈವದ ಪುರುಷದ ಗಂಧ ಕೊರ್ಪುಣೆ ಮಾತ್ರಿ ಕೊರ್ಪುಣೆ ಏನಂತ ಕೈತ ಬಲ ಏರ್ ನಾವು ಎನ್ನವು ಅಂಚನ ಅಂತ ಜನಕ್ಕೆ ಬತ್ತು ಬಂದುಳ್ಳೇದು ಕಾಣಿಕೆ ಯಾರು ಮನೆಯರೈತಿ ಅವು ತೀರ್ಟೆ ಮಲ್ಲ ಒಂಜಿ ದೀಪುಣೆ ಅಲ್ವಾ ಸುರೂಪು ಮುಖ ಮಾತ್ರ ಲೈನ್ ತೂದ ಆಟೆಗೆ ಬಾಡೊಂದು ಬೇರೆ ಐದು ಹೆಚ್ಚಡಿ ಅರೀಸ ಇಂದು ರಂಟು ಕೊಂಡ ಅಂತೀವೋಡ ಅಪ್ಪೆಗದಾಯೆ ಅಪ್ಪೆಗದಾಯ ಸೀತಾಪುರ ಅಪ್ಪೆಗ ದೀಯರ ದಾಳಗೆ ಏರ್ ಬಣ್ಣೆ ದೀಯರ ಕಟ್ಟು ಕಟ್ಟಲೆ ಮತ್ತನೆ ಯಾನತ್ತ ಕರಿಯ ಮಂತು ಬೈದೇತ ಮುಖಂಜ ಅವ ಎಂಕೆ ಅಂದಪ್ಪ ಉಷ್ಣಗುಲ ತಂಪುಗುಲ ಪೂರ ಎನ್ನಡಿ ನೀವು ಆ ರಡ್ಡಿ ಪಡಾವ ಇಂದು ಈರೋರ ಮೈ ಬಂದಗುಳ್ಳೆ ದೈವದ ಮುಟ್ಟ ಬೋನಾಗ ಕೊಡ್ಬುದಿ ಓಡ್ಚ ರುಚಿ ಬರ್ತು ಬೀದು ಬೋಯರ್ನೇ ಇದ್ದಿ ಬೀಯರ್ನೇ ಇದ್ದಿ ಮನಿ ದೈತಂದ ಯಾರು ಮೀಯರ್ನೇ ಇದ್ದಿ ಪಾನಿ ದೈತಂದ ಯಾರು ಜನ ಬರ್ತಾರೆ ಬೀಜ ವಾಸನೆ ಹಾರ್ಕೊಂಡು ಐಕುಂಡತ್ತ ಪೂರ ಪೂಜಾರ ಪರಿಮಳದ ಐನ ಪೂಜೆ ಅವದಲ್ಲ ಮಲ್ಲ ಸಂಗತಿ ಆಯ್ತು ಅಂಚಾದಿ ಪುನಗ ಆಂಡಜಿ ಸಂಗತಿ ಐತಿ ಇತ ಜನಕ್ಕಳು ತುಪ್ಪರತ್ತ ಕೊಳ್ಳಾಯಿ ಗುಂಡಿಗೆ ಏಪಳ ಬೋದು ಮೀನು ಆಡೆ ಬೋದು ಮೀಯರೈತಿ ಪಣಿದೈತದು ಬರ್ಪುಣೆ ನಡ್ಕೊಂಡು ಅಪಗಾನ ತೂಪು ನಗಲು ಮಾಡ್ತಾರೆ ಮೀ ಒಂದು ಬರ್ತೀರ ಅಂಚ ನನದಾಯ ಬರ್ತು ಅನ್ಪುಣೆ ಬೋದು ಬರ್ಬೇಕು ತೂಕ